ಬೆಂಗಳೂರು ಕಂಬಳ ನಮ್ಮ ಕಂಬಳ ಈ ಒಂಜಿ ಕಂಬಳ ಸಕ್ಸಸ್ ಆವಡುನಾಂಡ ನೆತ್ತ ಪಿರಾವುಡು ಒಂಜಾತ್ ಜನಕ್ಕಳು ಶ್ರಮ ಉಂಡು ಒಂಜಾತ್ ಜನಕ್ಕಳನ್ನ ಜವಾಬ್ದಾರಿ ನಿರ್ವಹಣೆ ಉಂಡು ನಮ್ಮ ಪುತ್ತೂರು ಆವಡು ಅತ್ತಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಕರಾವಳಿ ಭಾಗದ ನಡಪನಂಚಿನ ಕಂಬಳ ಪ್ರತಿ ವರ್ಷ ನಡಪನಂಚಿನ ಕಂಬಳ ಅಲ್ಪ ನೆಕ್ ದುಂಬೆ ಐಕ್ ಸೆಟ್ ಆದಿಪ್ಪುಂಡು ವ್ಯವಸ್ಥೆಗಳು ಪೂರ ಒಲ್ಪ ಅದಾನೆ ಆವಡುಂದು ಅಣ್ಣ ಬೆಂಗಳೂರು ನಡಪನಂಚಿನ ಕಂಬಳ ಒಂದು ಪೊಸತ್ ಜಾಗೆ ಈ ಜಾಗಡು ಪೊಸತ್ ಜಾಗಡು ಮಾತಲ್ಲ ಹೊಸ ವ್ಯವಸ್ಥೆ ಆವಡು ಐಕಾದ ಒಂಜಾತ ನೆತ್ತ ಬಗ್ಗೆ ಶ್ರಮ ಒಂಜಾತ ಅನುಭವ ಇತ್ತನಗಳುಳ್ಳೇರು ಬಲೆ ಈ ಕರೆ ನಿರ್ಮಾಣ ಒಂಜಿ ಮಲ್ಪನಂಚಿನ ಒಂಜಿ ಜವಾಬ್ದಾರಿ ದೊತ್ತನಾರು ಪುತ್ತೂರು ಕಂಬಳಡು ಬಾರಿ ಪುದರ್ ಪಡೆಯಿನಂಚಿನ ಒಂಜಿ ಕರೆ ನಿರ್ಮಾಣದ ತನ್ನ ಕರೆ ಜವಾಬ್ದಾರಿ ದೊತ್ತನಾರು ಸುದರ್ಶನ್ ನಾಯ್ಕ ಕಂಪ ಮೇರೆ ಬೆಂಗಳೂರು ಕಂಬಳೋಡ್ಲ ಬತ್ತುಳ್ಳೇರು ಒಂತೆ ದಿನೋಡ್ದಕ್ಕೆ ಮುಲ್ಪನೆ ಉಳ್ಳೇರು ಬೆಂಗಳೂರುಡೆ ಬತ್ತದು ಈ ಕರೆ ಜವಾಬ್ದಾರಿ ಆದಿಪಡು ಇತ್ತೆ ಪನೊಂದುಳ್ಳೇರು ಕರೆ ಜವಾಬ್ದಾರಿ ತೊಟ್ಟಿಗೆ ಮಾತ ಜವಾಬ್ದಾರಿಲ ತಿಕ್ಕೊಂಡು ಪಂಡ ಈ ವ್ಯವಸ್ಥೆ ಒಂಜಿ ಸಕ್ಸಸ್ ಆವಡ್ದಂಡ ಮಾತ ಜವಾಬ್ದಾರಿಲ ನಿರ್ವಹಣೆ ಮಲ್ತೊಂದುಳ್ಳೇದು ಅರಡ ಪಾತೆರ್ಕ ವಾರೀತಿಡು ಯಾರು ನಿರ್ವಹಣೆ ಮಲ್ತೊಂದುಳ್ಳೇರು ಬೊಕ ಬೆಂಗಳೂರು ಬತ್ತದ ವಾರೀತಿಡು ಯಾರಿಗೆ ಒಂಜಿ ಅಭಿಪ್ರಾಯ ಉಂಡು ಅರಡ ಪಾತೆರ್ಕ ನಮಸ್ಕಾರ ಕಂಬಳ ನಮಸ್ಕಾರ ಎಂಚಲರು ಯಾನು ಬೆಂಗಳೂರು ಪಂಡ ಮುಲ್ಪದ ಚಳಿ ಅದರ ಮುಲ್ಪದ ವೆದರ್ಗೆ ಒಂಚೂರು ಒಂದೊಂದು ನಮ್ಮ ಹೋದಿಲ್ಲ ಎಡ್ಡೆ ಆರೋಗ್ಯಕರವಾದ ಫುಡ್ ಮುಲ್ಪ ಕೊರೋದುಳ್ಳೇರು ಮುಲ್ಪನೆ ಕ್ಯಾಂಟೀನ್ ಮಲ್ತದು ಐನೊಟ್ಟಿಗೂ ಫುಡ್ ನಮ್ಮ ಊರ್ದ ಉರುಪಿಲ ಇರ್ತ ನುಪ್ಪು ನಂಗೆ ಬೋಡಿನ ವ್ಯವಸ್ಥೆ ಸೋಕಡೆ ಆ ಫುಡ್ನ ಉಂಡುದು ಮುಲ್ಪ ಕೆಲಸ ಮಲ್ಪಿರ ಡ್ಯಾಂಡ್ ಸುರುಕಾದು ಬೆಂಗಳೂರು ನಮ್ಮ ರಾಜಧಾನಿಡು ನಮ್ಮ ಊರ್ದ ಕಂಬಳ ಈಡೆಗೆ ಬರ್ತದೆ ಮಾತೆಲ್ಲ ಬರ್ತದೆ ನಮ್ಮ ಊರು ಕಂಬಳ ತೋದಿತ್ತೇರು ಪರ ಊಡಿತ್ತನಕ್ಲ ಬೊಬ್ಬ ಹಿಡಿತನಕ್ಲ ಪಿದೈ ದೇಶ ಹೊಡಿತನಕ್ಲ ಮಾತೆಲ್ಲ ಮಾಧ್ಯಮದಕ್ಲ ಅವಡು ಪೂರ ಬೇತದ ಊರ್ದಕ್ಲ ಬರ್ತದೆ ಕಂಬಳ ನಮ್ಮ ಊರು ತೋದಿತ್ತೇರು ಅವೇ ಕಂಬಳನ ಇತ್ತ ಬೆಂಗಳೂರು ಕೊಣತ್ತ ಅವು ಎಂಗ್ಲ ಪುತ್ತೂರ್ದ ಶಾಸಕರ ಅಶೋಕ್ ರೈಕಲ್ನ ಅಧ್ಯಕ್ಷತೆಡು ಮುಲ್ಪ ಗುಣರಂಜನ್ ಶೆಟ್ಟಿ ಗುರುಕಿರಣ್ ಪ್ರಕಾಶ್ ಅತ್ತಂದೆ ಬೇತೆ ಸಂಘಟನೆದಕ್ಕಳು ಪುದರ್ ಪನ್ಪುಣ 135 ಸಂಘಟನೆದಕ್ಕಳು ಸೇರ್ದು ಮುಲ್ಪದ ಬೆಂಗಳೂರು ಪುಣ ಮಾತ ಜಾತಿದ ಸಂಘ ಸಮಾಜದ ಸಂಘ ಬೇತೆ ಸಂಘಟನೆದಕ್ಕಳು ಸೇರ್ದು ಆಪುಣ ಈ ಕಂಬಳ ಮುಲ್ಪ ಎಂಕ್ಳಿಗೆ ಬತ್ತದ ಅಣಗ ಈ ಜಾಗೆಯನ್ನು ತುಣಗ ಮುಲ್ಪ ಕಂಬಳ ಮಲ್ಪೇರ ಆಪುಣ ಇಜ್ಜಂದು ಸಂಶಯ ಇತ್ತು ಆಂಡ ಕೆಲಸ ಮಲ್ತೋದು ಬೋದಿ ತಿಳಕನೆ ನಮ್ಮ ಊರದ ಮಾತ ಕರೆ ಮೀರ್ಸಾವಣಚಿತ್ತನ ಕರೆ ನಿರ್ಮಾಣ ಮಲ್ಪರೆ ಎನ್ನೊಟ್ಟಿಗೆ ಜಾನ್ ಸಿರಿಲ್ ಡಿಸೋಜಾ ಆರ್ನ ಪ್ಲ್ಯಾಂಡ್ 10 ಕರೆ ನಿರ್ಮಾಣ ಮಲ್ತದೇರು ಅದರೊಟ್ಟಿಗೆ ಕೆಲಸ ಮಲ್ಪೆಲ್ಲ ಖುಷಿ ಆಪಡು ಅದು ತೂಣಗ ಹೊರಟು ಸ್ವಭಾವದಾರಲ್ಲ ಒಂಜಿ ಆರ್ನವೇ ಐನ ಒಂಜಿ ನಿಷ್ಠೆ ಉಂಡು ಆರ್ಡ ಐಟ್ ರಾಜಿಚ್ ಒಂಜಿ ಕರೆಕ್ಕಿ ಈತೆ ವ್ಯವಸ್ಥೆಯಲ್ಲಿ ಬೋಡುದು ಮಟ್ಟ ಅವು ಆತು ಬೋಡಿ ಐಟ್ ಏರು ಬಂಡಲ್ಲ ಆರ್ನ ರಾಜಿಚ್ ಅಂಚಾದಿಪ್ಪನಾಗ ಈ ಕರೆ ಮಲ್ಪನ ವ್ಯವಸ್ಥೆಯಲ್ಲಿ ಮುಲ್ಪದ ಮಣ್ಣಿಗೆ ಆ ಮಣ್ಣನ್ನು ಪೂರ ದೆತ್ತದು ಬೇತೇನೆ ಮಣ್ಣು ಪಾಡ್ದು ಐಕ್ ವೈಬ್ರೇಟ್ರ್ ಪಾಡ್ದು ಆ ವೈಬ್ರೇಟ್ರ್ ಅವು ಮಣ್ಣು ಟೈಟ್ ಆಯ್ಕ ಐನ ಸೈಡೆ ಪಾಯ ದೆತ್ತದು ಸಾಧಾರಣ 17,000 ಓಲೋ ಬ್ಲಾಕ್ ಕಟ್ಟದ ಆ ಓಲೋ ಬ್ಲಾಕ್ ಕಟ್ಟದು ಐನ ಉಳೈಡು ನೀರು ಪಾಡ್ದು ಕೂಡ ರೋಲರ್ ಪಾಡ್ದು ಟೈಟ್ ಮಲ್ತದು ಎಂಸೆಂಟ್ ಬಾಡಿಯ ಸಾಧಾರಣ ಒಂಜಿ 40 ಲೋಡ್ ಎಂಸೆಂಟ್ ಪಾಡ್ದ ನಮ್ಮ ಊರ್ದ ಒಂಜಿ ಲಾರಿಡ್ ಬರ್ಪಣ ಮುಲ್ಪ ಒಂಜೇ ಲಾರಿಡ್ ಮೂಜಿ ಬರ್ಪಣ ಒಂಜಿ ಲಾರಿಡ್ ಸಾಧಾರಣ ಒಂಜಿ 34 ಟನ್ ಎಂಸೆಂಟ್ ಬರ್ಪಣ ಅಂಚಿನ 40 ಲೋಡ್ ಎಂಸೆಂಟ್ ಪಾಡ್ದು ಸ್ವತಃ ಅಪ್ಪಣ್ಣನೇ ಟಿಲ್ಲರ್ ಅಡತ್ತದು ಮಣ್ಣೆಲ್ಲ ಎಂಸೆಂಡೆಲ್ಲ ಮಿಕ್ಸ್ ಮಲ್ತದು ಟೈಟ್ ಮಲ್ತದು ಐನ ಮಿತ್ತಕ್ಕೆ ಒಂಜಿ 5 ಇಂಚು ಪೊಯ್ಯೆ ಪಾಡ್ದು ಮುಲ್ಪ 2 ಬೋರ್ ಎತ್ತು ಕೊಡ್ತೇನೆ ಎಂಗ್ಲಿ 2 ಬೋರ್ದ ನೀರ್ಲ ನಮ್ಮ ಊರ್ದ ಗೂವೆಲ್ದ ನೀರ್ದಾತು ಎಡ್ಡೆ ನೀರು ಎಂಕಲೊಟ್ಟಿಗೆ ಮಸ್ತ್ ಜನ ಕೆಲಸ ಮಾಡ್ಬೇಕಲ್ಲ ಅವೇ ಬೋರ್ದ ನೀರು ಬರೋದಿತ್ತೇರು ದಾಲ ಸಮಸ್ಯೆ ಇಜ್ಜಿ ಅಂಚದಿಪ್ಪನಾಗ ನೀರಿಗೆಲ್ಲ ಒಂಜಿ 3 ಇಂಚು 4 ಇಂಚಿದಾತು ನೀರು ಒಂಜಿ ಬೋರ್ಡು ಆ ನೀರಿನ ಸಂಪೂರ್ಣವಾದ ಕರೆಕ್ಲ ಉಪಯೋಗ ಮಾಡ್ಪಲಿ ಬೇತೆ ಮುಲ್ಪ ಹೊಟ್ಟೆ ಎಲ್ಲ ದಾಯ್ತನ ವ್ಯವಸ್ಥೆ ಮಲ್ಪಣಕ್ಲೆ ಇಲ್ಲ ಪರಿಹಾರ ಉಪಯೋಗ ಮಲ್ಪೊಲಿ ಈ ನೀರದ ಬಗ್ಗೆ ಪನ್ನುಂಡ ಅಶೋಕ್ ರೈಕ್ಲು ಪನ್ಪುಲೆಕೊನೆ ಕೈತಲ್ದ ಬಾಕಿತ ನೆಕ್ತಕ್ಲೆ ಮುಲ್ಪದಾಗ್ಲಿ ನೀರು ನೆಕ್ಕುದುಂಬ ತಿಕ್ಕುದಿಜ್ಜಿ ಅಕ್ಲೆ ಒಂಜಿ ಆಶ್ಚರ್ಯ ಆತಂಡು ಪಣ ಮುಳು ಬತ್ತ ಮುಳು ತುಯ್ಯಟಿಗೆ ಬೋರ್ದೆಟ್ಟು ಇದು ಮಸ್ತ್ ನೀರು ತಿಕ್ಕುತ್ತಾನೆ ಅಂದ ಬಗ್ಗೆ ಎಂಕಲ್ ಮುಳು ಬೋರ್ದೆತ್ತು ಇಪ್ಪನಾಗೆಲ್ಲ ಬಂಡೀರು ಮುಳು ಒಂಜಿ 1000 ಫೀಟ್ ಬೋಡಾವು ನೀರು ತಿಕ್ಕೊಡೋಣ ಆಡ 370 ಫೀಟ್ ನೀರು ತಿಕ್ಕದಂಡು ಐನು ಒಂಜಿ 600 ಫೀಟ್ ಆತು ಡಿಪ್ ಮಲ್ತದು ಇತ್ತೆ ಸೋಕದ ನೀರು ಆತು ಸೋಕದ ನೀರು ಈ ಒಟಾರದಕ್ಲು ಮಾತ ಕೈತಲ್ದಕ್ಲು ಬತ್ತು ತೋದಿತ್ತೇರು ಇಂಚಿನ ನೀರು ಈತ ಮೇಲ್ಡು ತಿಕ್ಕದಿಜಿ ಅವು ಕಂಬಳಗಲ ನಮ್ಮ ಊರೊಂಜಿ ಭಾವನಾತ್ಮಕವಾದ ಸಂಬಂಧ ಉಂಡು ಕಂಬಳಗ ದೈವ ಆರಾಧನೆಲ್ಲ ನಾಗ ಆರಾಧನೆಲ್ಲ ಒಟ್ಟುಗ ಕಂಬಳ ಆಪುಡು ತುಂಬ ಪೂರ ಕಂಡದ ಗೋರಿ ಕಂಡ ಕೋರ್ನಾನಿ ಅಲ್ಪ ನಾಗ ಗೋಜಿ ಸುರುಕು ವ್ಯವಸ್ಥೆ ಮಲ್ತದು ದೈವ ಗೋಜಿ ಪ್ರಾರ್ಥನೆ ಮಲ್ತು ಪ್ರಾರಂಭ ಮಾಡ್ಬಿಡು
ಅವೇ ರೀತಿ ಅಂಕಲ್ ಇಡೇ ಬತ್ತನಾಗ ಒಂಜಿ ನಾಗೆ ಮೂಲು ತುಯರ ತಿಕ್ಕಣಕ್ಲೆ ಆ ನಾಗೆ ತುಯರ ತಿಕ್ಕನ ಪೊರ್ತುಡು ನಂಗೆ ನಮ್ಮ ಊರುಡು ನಾಗಾಗ ಭಾರಿ ಗೌರವ ಅವು ಭೂಮಿನ ತುಂಬನ ದೇವರದ್ದೇ ನಮ್ಮಲ್ಪ ಪ್ರತೀತ್ಯ ತುಳುನಾಡು ಬಡ್ಡ ಪರಶುರಾಮನ ಸೃಷ್ಟಿಗೆ ಉಂಡಾಯಿನು ಬಾರಕ್ಕೂರುದು ಚಂದ್ರಗಿರಿ ಮುಟ್ಟ ಕಡಲ ಬರಿದು ಘಟ್ಟದ ಕರೆ ಮುಟ್ಟ ಇದು ತುಳುನಾಡು ಈ ತುಳುನಾಡುದವಳ ಯಾಪನ ಮಾತ ಕಾರ್ಯಗಳ ದೈವಲ್ಲ ನಾಗೆಲ್ಲ ಪ್ರಾಮುಖ್ಯತೆ ಅಂಚೆನೆ ಮುಲ್ಪಲ ದಾದಾನ ಒಂಜಿ ಇಪ್ಪು ಪಡ್ಡದು ಅಲ್ಪ ಒಂಜಿ ಪುಂಚದ ಲೆಕ್ಕ ಮಲ್ಲ ಇತ್ತಲು ಐನು ನಾನು ದೆಪ್ಪುನ ಕೊಡ್ಚಿದ್ದು ಕೊಂಚ ಸುತ್ತ ಆವರಣ ಮಲ್ತದೆ ಕೊಂಚ ಕಟ್ಟದ ಲೆಕ್ಕ ಕಟ್ಟದು ಅವು ಅದೆಲ್ಲ ಪ್ರತಿಷ್ಠೆ ಮಲ್ತದೆ ನತ್ತು ಅಂತೂ ನಾಗ ಕೊಂಚ ಸಾನ್ನಿಧ್ಯದ ಲೆಕ್ಕ ಇಪ್ಪಡದು ಮಲ್ಪಣ ಒಂಜಿ ಭಾವನಾತ್ಮಕವಾದ ಚಿತ್ರ ಒಂಜಿ ವ್ಯವಸ್ಥೆ ಎಲ್ಲ ದೀವೊಂದು ಅಂಜನೆ ಎಂಕಲ ಪುತ್ತೂರು ಮಾಲಿಂಗೇಶ್ವರ ದೇವರನ್ನ ಮಣ್ಣಿಡಿದು ಬತ್ತನಕ್ಲು ಅವೇ ಸಮಸ್ಯೆ ಇಜ್ಜಂದೆ ಸುಸಜ್ಜಿತವಾದ ಇಡೀ ಬತ್ತದ ಗಿಡಪುಳ್ಳ ಕಂಬಳ ಕರೆ ತಯಾರಾತುಂಡು ಅವೇ ರೀತಿ ಮಾತ ರೀತಿದೆಲ್ಲ ಸಹಕಾರ ಇಕ್ಕಲಿಗೆ ಎಂಸೆಂಡ್ ಕೊಂತು ಕೊರ್ಪನೇಟ್ ಅವಡು ಓಲ ಬ್ಲಾಕ್ ಕೊಂತು ಕೊರ್ಪನೇಟ್ ಸಿಮೆಂಟ್ ಪೊಯ್ಯೆ ಒಯ್ಕಲ ಕೊರತೆ ಇಜ್ಜಂದೆ ಅಶೋಕ್ ರೈಕ್ಲು ಬಂತೇರು ಕಂಬಳ ಗೆಂಜಿನ ಬೋಡು ಐನು ಮಲ್ಪಲೆ ಬೇತೆ ಬೇತೆ ರೀತಿದ ಇನ್ನು ಗುರುಕಿರಾನು ಮುಲ್ಪ ಆರ್ನವೇ ಐನ ಬೇತೆ ಬೇತೆ ಕಾರ್ಯಕ್ರಮಗಳಿಗೆ ಆರು ಜವಾಬ್ದಾರಿ ತೊಂದಿರು ಗುಣರಂಜನ್ ಶೆಟ್ಟಿ ಆರ್ನಲ ಬೇತೆ ಆರ್ಲಂಜನೆ ಕಂಬಳ ಒಂಜಿ ಸೋಕಡೆ ಅವಡದು ಮಲ್ಪಣ ಉಮೇದಿ ಇತ್ತು ನಡೆದವರ ಎಗ್ಗಲೆಗಳ ಬತ್ತದ ಕೆಲಸ ಮಲ್ಪೇರು ಎಡ್ಡಾಂಡ್ ಎಗ್ಗಲಿಗೆ ಮುಳು ಉದ್ಯಾನ ರೂಮ್ ವ್ಯವಸ್ಥೆ ಉಂಡು ಮಾತಲ್ಲ ಮಲ್ತದು ಎಲ್ಲಂಜಿ ಸಾಧಾರಣ ನಿರೀಕ್ಷೆ ಮಲ್ಪೆನ ಸಂಜೆಂಜಿ ದಿನಕ್ಕೂ ದಾಲ 1,000 ಜನ ಬರ್ತದೆ ಈ ಕರೆತ್ತ ಬೇಲೆನ ತುಯ್ಯರ ಬರೋದಿಲ್ಲ ಒಂಜಾತ ಈ ಕರೆ ನಿರ್ಮಾಣ ಮೂಲ ಹೊಸತ್ತಾತು ಮಲ್ತಿದ್ದಾರೆ ಮಲ್ಪ ಐಟು ಶ್ರಮ ಉಂಡು ಮಸ್ತ್ ಅದು ಕೆಲಸ ಉಂಡು ಏತು ಜನ ಅಂದಾಜಿ ಮುಖ ಏತು ದಿನೋರ್ದಕ್ಕ ಈ ಕೆಲಸ ಒಂಜಿ ಶುರು ಮಲ್ತಾರೆ ಮುಲು ಭಾರಿ ಬೇಗ ಆತನ ಬೆಲೆ ಮಾತ್ರ 10-17 ಜನ ಎಲ್ಪರ್ ಬುಕ್ಕ ಮೇಸ್ತ್ರಿನ ನೆತ್ತೊಂದು ಬರ್ತದೆ ಒಂಜಿ 15 ದಿನ ಕಲ್ಲು ಕಟ್ಟದು ಆ ಕಲ್ಲಿಗೆ ಸಂಪೂರ್ಣವಾದ ಸಾರಣೆ ಮಲ್ತದು ಕೆಲಸ ಮಲ್ತದು ಅಕ್ಳು ಹೊರತ್ತ ಕೆಲಸ ಮಲ್ತು ಪೋಯಿರು ಐಡುದಕ್ಕ ಲೇಬರ್ಸ್ ತೊಂಬತ್ತು ಬೇಲೆ ತಕ್ಕಲೆ ತೊಂಬತ್ತದು ನಿನ್ನ ವಾಟರ್ ಲೆವೆಲ್ ಮಲ್ಪೊಡ್ದಾಂಡ ಎಂಕಲಿಗೆ ಪೊಯ್ಯೆ ಅತನ ಕ್ರಸ್ಸದ ಬಡಿ ತುಂಬುದೇ ಪಾಡೋಣ ಅಪ್ಪಡು ನೀರು ದಿಂಜಾದು ಓಳು ನೀರು ಜಾಸ್ತಿ ಉಂತುಡ ಆ ಜಾಗೆಗೆ ಸರಿಯಾದ ಪೊಯ್ಯ ಪಾಡ್ದು ಲೆವೆಲ್ ಮಲ್ಪೊಡ್ದಾಂಡ ಐನು ಬಟ್ಟಿನ ತುಂಬುದು ನಮ್ಮ ಊರು ಮಲ್ಪೆ ಚಕ್ರ ಬಟ್ಟಿ ಮಣ್ಣು ಪಾಡ್ನು ಪೊಯ್ಯ ಪಾಡ್ನು ಆ ರೀತಿ ಪಾಡ್ದು ವಾಟರ್ ಲೆವೆಲ್ ಮಲ್ತೊಂದು ಹೋಗ್ತಾನೆ ಇತ್ತ ಸ್ಟಾರ್ಟಿಂಗ್ ಪಾಯಿಂಟಿಗೆ ಗಂತು ಎರು ಬರ್ತನಾಡಿಗೆ ಮಂಜೋಟಿ ಇದು ಬುದಾರು ನಮ್ಮ ಗಂತು ಹಿಡಿದು ಮಂಜೋಟಿ ಮುಟ್ಟಲ್ಲ ಮುಲ್ಪ 1 ಇಂಚು ನೀರು ಅಂತಿಲ್ಲ ಅಲ್ಪಲ್ಲ ಒಂಜಿ ಇಂಚು ನೀರು ಅಂತೋಡು ಆ ಲೆವೆಲ್ಗೆ ಮಲ್ತು ಕೊರ್ತಾ ದಾಳ ಸಮಸ್ಯೆ ಇಜ್ಜಿ ಅವು ಇಂಚಿಪ ಐನ ಹೊಸತ್ತು ಕರೆ ಬಂಡ ನರಿಂಗಾಣದ ಯೂಟಿ ಕಾದರ್ನ ಊಡಾಪಣ ಐದು ತುಂಬು ಬಂಟ್ವಾಳದ ಕರೆ 24 ದಿನಟ್ಟು ತಯಾರಾತನು ಅವೇ ರೀತಿ ಮುಲ್ಪಲ 24 ದಿನಟ್ಟು ಕರೆ ನಿರ್ಮಾಣ ಆತನು ಅಂಚ ವೇಗವಾದ ಆತನು ದಾಳ ಸಮಸ್ಯೆ ಈ ಕರೆತ ಪಂಡ ಬೇತೆ ಬೇತೆ ಇಕ್ಕಡು ಕಂಬಳ ಆಪಣ ಅಲ್ಪ ಐಕ್ ಬೇತೆ ಬೇತೆ ಇಂದ ವಿಶೇಷತೆ ಇಪ್ಪನು ಒಂಜೊಂಜಿ ಕರೆಡು ಇತ್ತೆ ಪುತ್ತೂರು ಡಾವಡು ಅತನ ಕುಡ್ಲ ಡಾವಡು ಅತನ ಕಕ್ಕೆ ಪದಾವಡು ಇಂಚಿನ ಬೇತೆ ಬೇತೆ ಟೈಪ್ ಇಪ್ಪಡು ಇತ್ತೆ ಅಂಚ ಹೋಲಿಕೆ ಮಲ್ಪುನಾಂಡ ನಮ್ಮ ಬೆಂಗಳೂರುದ ಈ ಕರೆ ನಮ್ಮ ಆ ಭಾಗಟು ಆ ಕರೆ ಕೊಂಚ ಸಮಾನವಾದ ಉಂಡು ಕರೆ ಐನ ಗೊತ್ತಾಪುಣ ಪೌಂಡ ಎರು ಜತ್ತದ ಬಳಿತಿ ಮುಕ್ಕನೇ ಗೊತ್ತಾಪುಣ ಕೆಲವು ಕರೆಕ್ಟ್ ಎರು ಗಿಡತ್ತನ ನಮ್ಮ ಎಡೆಡ್ಡ ಬಲಿಪಣಗಳು 10-15 ಜನ ಬಲಿಪಣಗಳು ಬಲ್ಲದ ಮಲ್ಲ ವಿಭಾಗಡು ಮುರಣಿ ಇತ್ತ 22 ಜತೆ ಎರು ಇತ್ತನ 22 ಜನ ಬಲಿಪಣಗಳು ಬೋಡು ಒರಿಯಾಗೆ 2 ಜತೆನ ಗಿಡಪೇರು ಬಿ ಇತ್ತನ ಗಿಡಪೇರು ಅವೇ ರೀತಿ ನಾಯರದ ಇಟ್ಲಜ್ಜೇರಿ ನಾಯರದ ಒಂಜಿ ವಿಭಾಗಡು ಒರಿ ನಾಯರ್ ಬತ್ತದ ಗಿಡ ತಂದಿತ್ತ ಹಾಗೆ ಬುಕ್ಕೊಂಜಿ ಎರು ತೊಟ್ಟಿಗೆ ಗಿಡಪೇರು ಅಪ್ಪಜಿ ಈತ ಜನ ಎಲ್ಲ ಎಗ್ಗಳಿಗೆ ಎಲ್ಲ ಬಳಿತದ ಐಕನೇ ಸರ್ಟಿಫಿಕೇಟ್ ಕೊಡ್ತಾರೆ ಕರೆ ಶೋಕೊಂಡು ಬಲಿತನಾತು ಗೊತ್ತಾಬುಜಿ ಅಕ್ಳಿಗೆ ಗಟ್ಟಿ ಬೋಡು ಕರೆ ದುಂಬು ಕೆಸರು ಕಂಡಾಡ ಮೊಳಂಪುಡು ಬಳಿಪುಡು ಅವು ಬೇತೇನೆ ವ್ಯವಸ್ಥೆ ಇತ್ತೆ ಆಧುನಿಕ ಕಂಬಳ ಏನು ಹಿಡಿದವರ ಕರೆಕ್ ಪೊಯ್ಯ ಎಲ್ಲ ಎಲ್ಲ ಪಡೆದು ಟೈಟ್ ಮಲ್ತದ್ದು ಕೊಡು ಮುಲ್ಪ ನಮ್ಮ ಊರಿಡಿತ ಸಂಜೋಗ ಆಯ್ನ ಕಂಬಳ ಕರಿ ವರ್ಷ ಮಾತ 11.60 ಮಾತ ಇತ್ತು ಮುಲ್ಪ 11 ಪಾಯಿಂಟೇ ಬಲಿಪುಣ ವಾತಾವರಣ ನಿರ್ಮಾಣ ಮಲ್ತು ಕೊಡ್ತಾ 125 ಮೀಟ್ರಿಗೆ ಸೆನ್ಸರ್ ಬಿಟ್ಟು ಮಲ್ಪೇರು ಈ 125 ಮೀಟ್ರ್ನ ಮುರಣಿ ಬಲ್ಲ ಬಂಜಾಡ್ಲ ಜನ 11 ಚಿಲ್ಲರೆ ಪೂರ ಬಲಿತದ ಅಂಜ ಮುಲ್ಪದ ಈ ವಾತಾವರಣಕ್ಕೆ ಈ ಎರು ಜಾತಿಗೆ ಮಾಡ ಗೋಣೆರಿಗೆ ತಂಪು ಎಡ್ಡೆ ಫಲ ಅವು ನೀರು ತೂಯಿನಲ್ಲವರ ಜಪ್ಪನ ಅಭ್ಯಾಸ ಉಂಟು ಅಂಚ ಮುಲ್ಪುರದ ಕತ್ತಲೆ ಮುಟ್ಟಲು ನಮ್ಮನೆ ತಂಪುದ ವಾತಾವರಣ ಇರ್ಲೇನೋ ವೇಗ ಜಾಸ್ತಿ ಆಗ್ಬಿಟ್ಟು ಗ್ಯಾರಂಟಿ ಅಂಚನೆ ಒಂಜಿ ಅದು ಎರ್ಲು ಇತ್ತೆ ಬರ್ಪ ನಮ್ಮ ಆ ಭಾಗವರ್ದು ಎರ್ಲು ಇಂಚಿಗೆ ಬರ್ಪ ಬತ್ತನಾಗ ಮುಲ್ಪ ಈಗ ಒಂಜಿ ಉಂತ್ಯರಾವಡು ಬಾಕಿದ ವ್ಯವಸ್ಥೆದ ಬಗ್ಗೆ ಅವು ಎಂಚಾವೊಂದುಂಟು ಇತ್ತೆ ನಮ್ಮ ಉಂತಿನ ಜಾಗೆ
ಒಂಜಿ ಸಾಧಾರಣ ಎಂಕಲ್ ಅಂದಾಜು ಒಂಜಿ 170 ಜತೆ ಇರು ಬರೋದು ಅವಳ ಮುನಿ ಬಳ್ಳ ಬಂಜಾಡು ಅತಿ ಕಡಿಮೆ ಪಾರ್ನು ಇರಲೇನು ಎಂಕಲ್ ಒಂಚೂರು ಬುಡೋಡದು ಬತ್ತುಂಡು ಅವು ಇತ್ತೆ ಮೆಲ್ಲ ಬೈಕನ ತುಂಬ ಗಡ್ಡೆ ಬಲಿಪ ಆನ ಮುಲ್ಪ ಸ್ಟಾರ್ಟಿಂಗ್ ಹಿಡಿದು ಬುಡ್ನಾಗ ಒಂಜಿ ಎರು ಮಂಜೋಟಿ ಬರ್ತನಾಗ ಒಂಜಿ ಅರ್ಧ ಕರೆಕ್ಟ್ ಬಲಿತೋದು ಬರ್ಪಣಂಚಿನ ವ್ಯವಸ್ಥೆ ಇಪ್ಪರು ಬಲ್ಲೀದು ಪಡ್ಡದು ಮಾತ್ರ ಅಲ್ಪ ಬದಲಾವಣೆ ಬಂತ ಅಂಚನೆ ಭತ್ತನ ಇರಲೇನಕ್ಲನ ಕೆಲವು ಡಿಮಾಂಡ್ ಉಂಡು ಎಂಕಲಿಗೆ ಒಂಚೂರು ವ್ಯವಸ್ಥೆ ಮತ್ತು ಸೋಕ್ ಮಾಡೋದು ಅಂಚೆ ಇನಿ ಅಪ್ಪಣ್ಣೆ ಬುಕ್ಕ ಎಂಕಲ ಟೀಮ್ ದಕ್ಕಲು ಪೂರ ಸೇರಿದು ಗ್ರೌಂಡನ್ನ ಅಳತೆ ಮಲ್ತದು ಮಾರ್ಕ್ ಮಲ್ತದಲ್ಲ 5 ಜನಕ್ಲಿಗೆಲ್ಲ ಒಂತೆ ಲಾರಿ ಉಂತಿಯಾರ ಬುಕ್ಕ ಯಜಮಾನಿಯರ್ಗಳಿಗೆ ಮತ್ತು ದೂರ ಪೋಯಾರ ಎಂಕಲ ಕಾರು ದೀಡ್ನಕ್ಕೆಲ್ಲ ಒಂಚೂರು ನಿದ್ರೆ ಮಲ್ಪ್ಯಾರ ವಿಶ್ರಾಂತಿ ಪಡೆಯಾರ ವ್ಯವಸ್ಥೆ ಮಲ್ತೋನಿಯಾರ ಅವಕಾಶ ಮಲ್ತುಕೊಡೋದು ಮಂತೀರ ಮಲ್ತೋದುಳ್ಳ ಬುಕ್ಕ ಐನ ಮಿತ್ತು ಸಾಮಿಯನ್ನ ಪಾಡುದು ಬುಕ್ಕ ಭತ್ತನಕ್ಲೆ ಮಾತ ಹೆಚ್ಚಿನ ಒಂಜಿ ಕೆಲವು ಇರಲಿನ ಒಟ್ಟು ಕೊಂಜಿ 50 ಜನ ಎಲ್ಲ ಬರ್ಪಣಕ್ಲು ಉಳ್ಳೇರು ಇರುತ್ತ ಅಭಿಮಾನಿನಕ್ಲೆಲ್ಲ ಉಳ್ಳೇರು ಅಂಚೆ ಭತ್ತನಕ್ಲೆ ಮಾತೇರಿಗಳ ಒಣಸು ಕೊರಪ ಅಕ್ಲೆ ಕೂಪನ್ ಕೊರಪನ ವ್ಯವಸ್ಥೆ ಮಲ್ಪ ಒಂದು ಪಂತೇರು ಅವು ಪೂರ ನಿರ್ಧಾರ ಆವಡತಿ ಆ ವ್ಯವಸ್ಥೆಯಲ್ಲಿ ಪೂರ ಒಳೈಡ್ ಕಾರ್ಯಾಲಯ ಆಪುಂಡು ಅಂಚೆ 7 ಜನಕ್ಕೂ ಕೊರಪೇರು ಒಣಸು 15 ಜನದ ಪಡೆದಿತ್ತೀರ 25 ಆತು ಇತ್ತ 50 ಜನಕ್ಕಲ್ಲ ಮಲ್ಪೊಡುದು ಎರುತ್ತಕಲ್ನ ಒತ್ತಡ ಉಂಟು ಬಟ್ ಅಡಿಗೆ ಮಲ್ಪೇರ ಹೆಚ್ಚಿನಕಲ ಅಡಿಗೆದ ಪಾತ್ರ ಅಡಿಗೆದ ಅಕಲ್ನ ಸ್ಟವ್ ಮಾತ್ರ ಕೊಂಡ್ರು ಎರುಕ್ಕು ಮುಲ್ಪ ಮುಖ್ಯವಾದ ಒಂಜಿ ಮೂಜಿ ದಿನ ಇತ್ತಿನ ಅಕ್ಲ ಒಂಜಿ ಮೂಜಿ ಪೊರ್ತು ಕುಡು ಕೊರ್ಪೇರು ಆ ಕುಡುನ ಅಕ್ಲೇ ಬೇಯ್ಪೇರು ಆ ಕುಡುನ ಪೊಡಿ ಮಲ್ಪಣ ಮೆಸನ್ ಬತ್ತೊಂದು ಬರ್ಪೇರು ಅಕ್ಲೆಗೆ ಪ್ಲಗ್ ಪಾಯಿಂಟ್ ಕೊರಡಾಪುಡು ಬುಕ್ಕ ಅಕ್ಲ ಮೊಬೈಲ್ ಚಾರ್ಜಿಗೆ ಪ್ಲಗ್ ಪಾಯಿಂಟ್ ಕೊರಡಾಪುಡು ಲೈಟ್ ಕೊರಡಾಪುಡು ಮಾತ ವ್ಯವಸ್ಥೆಲ್ಲ ಮಲ್ತು ಅಕ್ಲೆ ಸ್ಟಾಲ್ದ ಲೆಕ್ಕನೆ ಒಂಜಿ ಮಾತ ವ್ಯವಸ್ಥೆ ಎಲ್ಲ ಮಲ್ತು ಕೊರಡು ಫ್ಯಾನ್ ಕೊರಡಾಪುಡು ಈತ ದೂರಡು ರಾಜಧಾನಿ ಕಂಬಳ ಅಣಗ ಈತ ವ್ಯವಸ್ಥೆ ಮಲ್ತು ಕೊರಡೆ ಕೊರ್ಪೇರ್ಲ ಒಂಜಿ ಮರ್ಯಾದಿತ ಪ್ರಶ್ನೆ ಇಲ್ಲ ನಮ್ಮ ಆ ಭಾಗಡು ವ್ಯವಸ್ಥಿತವಾದ ನಡಪನಾಗ ಮುಲ್ಪ ಪೂರ ಅವ್ಯವಸ್ಥೆ ಆಣದಿಲ್ಲ ಇಲ್ಲ ಪನೀರ ಬಲ್ಲಿ ನಮ್ಮ ಊರುಡು ಕಂಬಳದ ಅಲ್ಪ ಈ ವ್ಯವಸ್ಥೆ ಇಜ್ಜಿ ಅಕ್ಲಕ್ಲೆ ಟೆಂಟ್ ಪಾಡೋಣ್ಬೇರು ಅಕ್ಲಕ್ಲೆ ಅಡಿಗೆ ಮಲ್ತೊಳ್ಬೇರು ಅಕ್ಲಕ್ಲೆ ಒಣಸು ಮಲ್ತೊಳ್ಬೇರು ಆಂಡ ಬೆಂಗಳೂರು ಆಣಾಗ ಈ ವ್ಯವಸ್ಥೆ ಒಂಜಿ ಕೊರಡೊಂದು ಈ ಕಂಬಳ ಸಮಿತಿದ ಕೆಲವೊಂಜಿ ಅಭಿಪ್ರಾಯ ಮಲ್ತದೇರು ಅವು ಸಕ್ಸಸ್ ಆಪಣದು ಮಲ್ಪಣ ಧೈರ್ಯ ಉಂಡಿಕಲೆ ಮುಲ್ಪದ ಪಂಡ ಆ ನಮೂನೆದ ಒಂಜಿ ಖಾಲಿ ಮುಲ್ಪದ ಪೆಂಡಲ್ಲ ಗ್ಯಾಲರಿಲ್ಲ ಅವು ಸಾಧಾರಣ ನಮ್ಮ ಒಳನ ತೂಪುಣ ಮಲ್ಲ ಸರ್ಕಸ್ ಇದು ಗ್ಯಾಲರಿ ಇತ್ತಿನ ಲೆಕ್ಕನೆ ಒಂಜಿ ಸೈಡ್ ಗ್ಯಾಲರಿ ಮಲ್ತೀರಿ ಒಂಜಿ ಸೈಡ್ ಓಪನ್ ಬುಕ್ಕ VIP ನಕ್ಲಿಗೆ ಮಾತ್ರ ಮುಲ್ಪ ಪಾಸ್ ಜನಸಾಮಾನ್ಯರಿಗೆ ಇಂಚನೆ ಮತ್ತು ಕಂಬಳ ತೂಪನಾಗ ಆ ರೀತಿದಲ್ಲ ಟಿಕೆಟ್ ಆವಡು ಪಾಸ್ ಆವಡು ಇಜ್ಜಿ ಮುನು ಅಂಚದಿಪ್ಪನಾಗ ಊರು ನೆಂಚ ಕಂಬಳ ತೂಪನ ಅಂಚನೆ ಮತ್ತು ಮುಲ್ಪ ಕಂಬಳ ತೂವಳಿ ದಾಲ ಗಾಡಿ ಬಿಡಿಜಿ ಪಾರ್ಕಿಂಗ್ ಮಾತ್ರ ಒಂತ ದೂರ ಒಂಜಿ 5,000 ಗಾಡಿ ಉಂತುನ ಜಾಗೆ ಮಲ್ತದೇರಿ ಅಲ್ಪನೇ ಪಾರ್ಕ್ ಮತ್ತು ಅಲ್ಪದ ಒಂಜಿ 500 ಮೀಟರ್ ನಡತು ಬರೀ ಪುಡಿ ಅಂಜನೆ ಮುಲ್ಪ ಗೇಟ್ ನಂಬರ್ 5 ಇತ್ತೆಂಕಲ ಬರೋದಿಲ್ಲ ಎಲ್ಲ ಗೇಟ್ ನಂಬರು 5 ಒಳ ಎಂಟ್ರೆನ್ಸ್ ಇಜ್ಜಿ ಅಡಿಗೆ ಆಫೀಸರ್ಸ್ ಆ್ಯಂಬುಲೆನ್ಸ್ ಫೈರ್ ಸರ್ವಿಸ್ ಎಂಜಿನಲ್ಲಿ ಅಗತ್ಯದ ಬರಿಯರ ಮಾತ್ರ ವ್ಯವಸ್ಥೆ ಬಾಕಿದ ಗೇಟ್ ನಂಬರು 1 2 3 ವಿಶಾಲವಾದ ಮೈದಾನ ಅಲ್ಪ ಪಾರ್ಕಿಂಗ್ ಮಲ್ಪ ವ್ಯವಸ್ಥೆ ಮಲ್ತು ಕೊಡ್ತೇನೆ ಜನಕ್ಕಳು ಹೋಗಿ ಗಡಿಬಿಡಿ ಆವಡದಿಜ್ಜಿ ಪಾಸ್ ಉಂಟು ಟಿಕೆಟ್ ಉಂಟು ಮಾತ್ರ ಸುಳ್ಳು ಪ್ರಚಾರ ಆಗುದು ಓವೇ ಟಿಕೆಟ್ ಲಜ್ಜಿ ದಾಲಜ್ಜಿ ಸೋ ಕಡೆ ಬರ್ತದೆ ತೋಲಿ ಬುಕ್ಕಜ್ಜಿ ಮಾತ್ರ ಫಿಲ್ಮ್ ಸ್ಟಾರ್ ನಕ್ಲಿಗೆಲ್ಲ ಅತಿ ಗಣ್ಯ ರೇಗಲ ವೇದಿಕೆ ರಡ್ಡು ಮಲ್ತದೆ ಮುಲ್ಪ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಒಂಜಿ ವೇದಿಕೆ ಉಂಟು ಅಂಚೆ ಮೂಜಿ ವೇದಿಕೆ ಮಲ್ತದ್ದು ನಿರಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಜಿ ನಡತದೆ ఇప్పుడు 5 ಬುಕ್ಕ ಸುತ್ತ ನಮ್ಮ ಊರ್ದ ತೆಣಸು ಅನಸದ ವ್ಯವಸ್ಥೆಲ್ಲ ಅಂಗಡಿ ಬಾಡ್ದು ಮಾರಾಟಗೊಂಡು ಅವತ್ತಂದೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅವೇ ವೇದಿಕೆ ನಿರಂತರವಾದ ಗುರುಕಿರನ್ನ ನೇತೃತ್ವಡು ಮಸ್ತ್ ಜನ ಆರ್ಟಿಸ್ಟ್ ನಕ್ಲು ಬರ್ಪೇರು ಅತ್ತಂದೆ ಈ ಬುಕ್ಕ ಒಂಜಿ 2ನೇ ವೇದಿಕೆ ಏರು ಫಿಲ್ಮ್ ಆರ್ಟಿಸ್ಟ್ ನಕ್ಲು ಉಳ್ಳೇರು ಅನುಷ್ಕಾ ಶೆಟ್ಟಿ ಅದೆಲ್ಲ ಏರು ಮಾತ ಸ್ಟಾರ್ ನಕ್ಲು ಉಳ್ಳೇರು ಕಿಚ್ಚ ಸುದೀಪ್ ಅವಡು ಶಿವರಾಜಕುಮಾರ್ ಅವಡು ಬುಕ್ಲೆ ಮಾತ ಒಂಜಿ ವೇದಿಕೆನೇ ಬೇತೆ ಅಲ್ಪ ಅಕ್ಲೇನು ತೂಯರದ್ದೇ ಜನಗಳಿಗೆ ವೇತನ ವ್ಯವಸ್ಥೆ ಮಾಡ್ತಿದ್ದೀರಿ ಮುಖ್ಯ ವೇದಿಕೆಗೆ ನಮ್ಮ ಕರ್ನಾಟಕದ ಮುಖ್ಯಮಂತ್ರಿ ಉಪಮುಖ್ಯಮಂತ್ರಿ ಮಂತ್ರಿ ನಕ್ಲು ವಿರೋಧ ಪಕ್ಷ ನಾಯಕರ ನಕ್ಲು ಯಡಿಯೂರಪ್ಪರು ಬೊಕ್ಕ ಅಶೋಕ್ ಮುಕ್ಳು ಮಾತ ಬರ್ಪೇರು ಮುಲ್ಪ ನೆಟ್ಟು ಕಂಬಳಡು ರಾಜಕೀಯ ನೆಕ್ಕ ಮಾತ ಎಲ್ಲ ಕೈ ಜೋಡಿಸೋದಿರಿ ಮುಲ್ಪ ಕಮಿಟಿ ಲಜ್ಜನ ಮಾತ ಪಾರ್ಟಿದಾಗಲ ಖುಷಿ ಆಗ್ಬಿಡ್ಲಿ ಬಟ್ ಬೆಂಗಳೂರು ಬರ್ತದೆ ಈತ ಮಾತ ಜನಕ್ಕಲ್ನ ಇಂಕಲಿಗೆ ಸಂಪರ್ಕ ಆಂಡು ನನ್ನ ಮುಲ್ಪದ ಕಂಬಳೋಡು ಆಯ್ನಾತು ಒಂಜಿ ಸಂಬಂಧ ಒಯ್ಟ್ಲಜ್ಜಿ ಮುಲ್ಪ ಜಾತಿ ಮತ ಭೇದ ಪಕ್ಷ ಓವುಲಜ್ಜಿ ಸೋ ಕಡೆ ಮುಲ್ಪ ಅಂಚಾತಿ ಪುನಗ ಕಂಬಳದ ಈ ವ್ಯವಸ್ಥೆಯಲ್ಲಿ ಪೂರ ತೂಣಗ ನಮ್ಮ ಜಿಲ್ಲೆಡ್ ಈತ ವ್ಯವಸ್ಥೆ ಮಲ್ಪೇರೋ ಸಾಧ್ಯ ಇಜ್ಜಿ ಇನ್ನು ಒಂಜಿ ಪೆಂಡಲ್ ಪಾಡ್ನವರು ಮುಲ್ಪ ಅಬ್ಬಾಸ್ ಪಡ್ಡದು ಆಡ ಓ ಕೆಂಟಲ್ ಇಜ್ಜಿದಿಜ್ಜಿ ಅಂಚ ಇತ್ತೆ ದಾನ ಹತ್ರ ಮಟ್ಟ ಸ್ಟೇಜಿದ ಅಡಿಗ್ಲ ಎಂಕಲ ಪೋಡಾಪುಡು
ಎಂಕಲ ಮತ್ತದ ಕರೆತ್ತ ಮೇಲೆ ಈ ಸಾಮಿಯನ ಮತ ಪಾಡ್ಪಣ ವ್ಯವಸ್ಥೆ ಎರುತ್ತಕ್ಲಿಗೆ ಒಂಜಿ ಅನುಕೂಲ ಮಲ್ಪೇರ ಆಪುಡ ಪ್ರಯತ್ನ ಮಲ್ತದುಲ್ಲ ಅವು ಸಕ್ಸಸ್ ಮಲ್ತು ಕೊಡ್ಪ ದಾಲ ಗಡಿ ಬಿಡಿಚ್ಚಿ ನಾನೊಂಜಿ ಇತ್ತೆ ಮಾತ ಕಂಬಲೊಟ್ಲಾನಾಗ ಒಂಜಿ ಟ್ರಯಲ್ ಗಡಪ್ನ ಒಂದು ಮುಲ್ಪ ಎಂಚ ವ್ಯವಸ್ಥೆ ಮಾಡ್ತಾರೆ ಟ್ರಯಲ್ ಗಡಪ್ ಇರಿಗೆ ಮುಲ್ಪ ಈ ಊರುಗಳ ಇರುಜ್ಜ ಅಂತ ಹೇಳಿದವರು ಟ್ರಯಲ್ ಮಲ್ಪೇರ ಆಪ್ಚಿ ಒಂಜಿ ವೇಳೆ ಎಲ್ಲ ಬಲ್ಪುಗೆ ಏನೆಲ್ಲ ಬರ್ತದೆ ಟ್ರಯಲ್ ಮಲ್ಪೇರಿದ್ದು ನಾ ನೀರು ಪಾಡ್ಲ ಎಲ್ಲೆಲ್ಲ ಗಿಡ ಪೊಳಿ ಇಡೀ ನೀರು ಏನ ಆಜಾದನೆ ದಯಬಂಡ ಅದಕ್ಕೆ ಒಂಜಿ ಪೈಂಟ್ ಮಲ್ತದುಳ್ಳೇರು ದಂಡೆಗೆ ಈ ದಂಡೆಗೆ ಪೈಂಟ್ ಮಲ್ಪನಾಗ ನೀರು ಇತ್ತಿನ ಪೈಂಟ್ಗೆ ಸಮಸ್ಯೆ ಆಗ್ಬಿಡೋದು ನೀರು ಆಜಾದ್ ಬಿಡ್ತಾ 2 ಗಂಟೆ ಕರೆಕ್ಟ್ ನೀರು ತಿಂಜುಡು ಖಾಲಿ 2 ಗಂಟೆ ನೀರು ತಿಂಜುಡು ಎಲ್ಲ ಬಲ್ಪುಗೆ ಏನೆಲ್ಲ ಬತ್ತಿರ್ದಿತ್ತಿನ ಬೇಗ ಬರ್ತದೆ ಒಂಜಿ ಸುತ್ತ ಗಿಡ ಆವಂಡ ಗಿಡ ಉಳಿ ಸಾರ ಸಮಸ್ಯೆ ಒಂದು ಕಂಬಳದ ಕರ ನಿರ್ಮಾಣದ ಒಂಜಿ ಜವಾಬ್ದಾರಿ ನಂಚಿನ ಸುದರ್ಶನ್ ನಾಯ್ಕ್ ಕಂಪಂಬೇರ್ನ ಒಂಜಿ ಪಾತೆರ ಅಂಚದ ಆಯ್ತ ಒಟ್ಟಿಗೆ ವಾ ರೀತಿಯ ಶ್ರಮಲ ಉಂಡು ವಾ ರೀತಿಯ ವ್ಯವಸ್ಥೆ ಮಲ್ತೊಂದುಲ್ಲೇರು ಪನ್ಪನೇನು ಎಂಕ್ಲೊಟ್ಟಿಗೆ ಅಭಿಪ್ರಾಯವನ್ನು ಪಟ್ಟೊಂದೇರು ಸುಧಾಕರ್ ಪಟೇಲ್ ಜೊತೆಗೂ ಮಿಶ್ಮಿ ತಡಕ ಸುದ್ದಿ ನ್ಯೂಸ್ ಪುತ್ತೂರು ಬಲೆ ಬಲೆ ಯಾವ ಲೇಟ್ ಅಲ್ಲಿ పోయి ಈ ಫರ್ನಿಚರ್ ಹಿಂಗ ಮಸ್ತ್ ಇಷ್ಟ ನಿಲ್ಲಡಿ ಬತ್ತಂ పోయి ಬಾಬಾ ಇಲ್ಲ ಮಸ್ತ್ ಖುಷಿ ಆಪುಂಡು ಬಾಬಾ ಕುಲ್ ಕುಲ್ಲರ್ನ ಬುಡ್ಸೋದಿಚ್ಚಿಗೆ ಅಂದ್ ಕೈದಲ್ಲಿ ನಿಲ್ಲಡ್ ಮಾತಾಡಲು ವೀಕಿದ ಫರ್ನಿಚರ್ ಉಂಡು ಈರಿಂಗ ದಾಲ್ ತೆತ್ಕೋರ್ಬಿನೆಜಿ ಪೋಲೇರ್ ಬೇಬಿ ಯಬಾ ವೀಕೆ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ